ಹಲೋ ಮಾತೆರ್ಲೆನ್ ಚೊಲ್ಲರು ಯಾನ್ ಮಸ್ತ್ ಹುಷಾರುಲ್ಲೆ ದಾದ ಪಂಡ ಎಂಕುಲಿನಿ ಬೊಂಬಾಯಿಗ್ ಪಿದಡ್ನಿ ಒಂಜಿ ಮದ್ಮೆಣ ಅಂಚ ಬೊಂಬಾಯಿಗ್ ಪೋಪಿನ ಒಂತ್ಲೆ ನಿಕ್ಲೆ ಬ್ಯಾಗ್ ತೋಜಾವೆ ಎನ್ನ ಅಮ್ಮನ ಬ್ಯಾಗ್ ತೋಜಾವೆ ಒಂದು ಎನ್ನ ಬ್ಯಾಗ್ ಎಲ್ಯ ಮಸ್ತ್ ಒಂದು ಎನ್ನ ಬೊಕ್ಕ ಅಮ್ಮನ ಎನ್ನ ಪಿದರ್ದಾಂಡ್ ತಾಟಿ ಮಮ್ಮಿನ ತೋಜಾವೆ ಒಂತ್ಲೆ ಒಲೆ ಒಲೆ. ಮೂಗುಡು. ಬೊಂಬಾಯಿ ಪೊರ ಪಿದಾಡ್ದೇರು. ಏತ್ ಸರಿ ಬೋಪಿನ ಮಮ್ಮಿ? ರಡ್ನೆ. ರಡ್ನೇ ಸರಿಗೆ ಸೀದಾ ದೊಡ್ಡ ನಡೆ ಬತ್ತ ಎನ್ನ ಆಂಟಿ ಲಾಯ್ಕ್ ಮಲ್ತ್ ಪಿದಾಡ್ದೇರು ಮದ್ಮೆಗ್. ಮಮ್ಮಿ ವಂಡೆ ಚಡ್ಗುದೇರು ಮದ್ಮೆಗೆ ಹತ್ತು ಟ್ರೈನ್ ಪೋರ್ ಟ್ರೈನ್ ಪೋರೇನೆ ಇಂಚ ಪಿದಾಡ್ದೇರು, ಮದ್ಮೆಗೆ ಇಂಚ ಪಿದಾಡ್ದೇರು. ಪೊರ್ತಾಂಡದ ರಿಕ್ಷೆ ಬತ್ತನ. ಚೂರು ದೂರ ಅಂತಲೇ. ರಿಕ್ಷೆ ಬತ್ತನ ಪೋಯಿ. ಪೋಯ್ ಬಲೆ ಪೋಯ್ ರೈಟ್ ಪೋಯ್. ರಿಕ್ಷಾ ಬತ್ತಲು. ಅಬ್ಬ ದೇವರೇ, ಗಂಟೆ ಮುಟ್ಟೆನೆ ಪೋಯ್ ದುನ್ನೊಂಡು ಬೇಗ ಬರಬಾರ್ದರ. ಹ್ಮ್ ಪೋಯ್. ಅವು ಕೊರಿಯರ ಪ್ರೇಮದಿಗಿಡ. ಈ ಕೊರಿಯದ ಧನ್ಯ ಸ್ಲಿಪ್ಪರ್ ಬಾಳ ಬಂದೇರಿ ಚಪ್ಪಲ್ ಬಿಡ್ದು ನೀರು ಪನ್ನೇಟಾಣ ಆಂಟಿ. ಯಾನು ಫೀಸ್ತೆ ಇಜ್ಜಿ ನೆಕ್ ಫೀಸ್ತೆ. ಪೊಲಿ ಪೊಲಿ ದೆಪ್ಪುಲೆ. ದೆಪ್ಪಲವೆ ಚಪ್ಪಲ್ ಬಿಡ್ದು ಹೋಯ್ತಾರತ್ತೆ. ಆರು ಕಾರುಡು ಒಂಜಿ ಉಂಡತ ಹೂ ಅಂತಾನೆ ಎಲ್ಲ ಮದ್ವೆಗೆ ಅವೇನೆ. ಹಾ ಆಂಡ್ ಆಂಡ್ ಬಲೆ. ಅಣ್ಣ ಮದ್ವೆಗೆ ಅವೇನೆ ಪಾರ್ದಲ್ಲಿ ಇರೆಗೆಲ್ಲ. ಅಂದ್ ಬೊಂಬೈ. ಬೊಂಬೈ ಮದಿಮೆ. ಮದ್ವೆ ಅಲ್ಲೇ. ಡೈರೆಕ್ಟ್. ಬಸ್ ಒಂಜಿ ಅರಸು ಮಾರ ದೂರ ಜಾಗ. ಬಸ್ ಜತ್ತು ಸೀದಾ ರಿಕ್ಷಾಡ್ ಮುಲ್ಕಿ ಸ್ಟೇಷನ್ ಪೋಯಿ. ಅವೇನು ಕೈಟ್ ಉಂಡತ್ತೆ ಅವು ಅಲ್ಲಿಗೆ ಐಸ್ ಪಾಡ್ ಬತ್ತಂ ಪೋಯಿನ್ ಸೀದಾ ಮಲ್ಲಿಗೆ ಬೊಕ್ಕ ಕನಸುದ ಕಲ್ಲ ರೊಟ್ಟಿ ಪೂರ ಪತ್ತೊಂದು ಪಿದಾಡ್ನಿ. ಫೈನಲಿ ಬತ್ತ ಸ್ಟೇಷನ್ಗೆ. ಸ್ಟೇಷನ್ ಬನ್ನಾನೆ ಸಾಕಾದ ಬೋತು ಆಣಲ್ಲ ಒಂಜಿ ಪೊಟ್ಟ ಗುಟ್ಪುಜೇರ್ ಐತೆ ಎರಡು ಕೂಡ ಪಪ್ಸ್ ತಿನ್ಪೇರ್ ಯಾಲ ನಿಂದ ಕಾತು ಕಾತು ಸಾಕಾತು. ಎಸ್ ಸೆವೆನ್ ದಕ್ಕುಲು ಬಿ ತ್ರೀ ಪೋತಿ ಅದ ಮಿತ್ತು ಬಿ ತ್ರೀ ಟು ಮಿತ್ತು ಬೋದು ಉಲ್ಲ ಎನ್ನರ್ ಬತ್ತ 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 ಬತ್ತದ ದಾನಿ ಒಂಜಿ ಕಾಲ್ ಗಂಟೆ ನಡತಿ ಬಕ್ಕ ಸೀಟ್ ಸಿಕ್ಕುಂಡು. ಐಡ್ ಬೊಕ್ಕ ಎನ್ನ ಕಾರ್. ಮೊಲೆ ಪೂರ ತಾಗದು ನೇರ ಪೂರ ಅಂಗಿ ಪಡಿದು ದಾದ ಮತ್ತ ಆಂಡ್ ಅಮ್ಮ ಎಂಕುಲು ಮಿತ್ತು ಬತ್ತ ಅರೆ ನಿಕ್ಲೆ ಎಂದೋ ಜಾವೆ ಹೋದೆವರೆ ಫ್ಯಾನ್ ತಿರ್ಗುನಿ ಅಟ್ಟೆ. ಸ್ವಲ್ಪ ಪೋಣಲ್ಲ ತಿಂತಿ ಆಗಿ ಬಿಡ್ರಲ್ಲ. ಎಂಕ್ ಚಾ ಅವೇ ಅಕ್ಕ, ಎಂಕಲ ಕಾಫಿ ಅವೇ. ಇದು ಚಾ ಪರೊಂದುಲ್ಲ. ಅದಕ್ಕೆ ಕಾಸು ಏದು ನಾನಲ್ಲ ಕಾಸು ಬರೋದಿದ್ದಿದೆ. ಒಂಜಿ ರಡ್ಡ್ ಒಂಜಿ ಚಾ ರಡ್ಡ್ ಕಾಫಿ ಪನ್ಲೆ. ಕಾಫಿ दो कॉफी, दो कॉफी, एक चा. चार, दो कॉफी, तीन कॉफी, एक चा, फोर्टी वो हुआ 60 उसका. ಕೊಡ್ತೆ ಹಾ ಕೊರ್ಪು ಕೊರ್ಪೆ. ಅದ ಬಲೆ ಬಲೆ ಗೈಸ್. ಲಾಯ್ಕುಂಡದ. ಇದು ಕೋರಿ ಮೆಣಸು ತಿನ್ಪಾರ, ರೈಟ್ ತಿನ್ಪಾರ. ಅದೊಟ್ಟು. ಈ ತೆತ್ತಿ ಮಾಡ್ತೀನಿ ತೆತ್ತಿ. ಗರಂ ಮಾತೇರು. ಅದೇ ಬಂದ ಇಲ್ಲಿ ಬಂದಿದ್ದೆ. ಒಳ್ಳೆ ನಾಡುವ. ಒಂದು ಜಪ್ಪರಲ್ಲ ಪುಜ್ ಮಾರಕ್ ಆ ಟ್ರೈನ್ ನಿದ್ರೆ ಅಲ್ಲ ಬರ್ಕೊಂಡು ಅವಲ ಇಜ್ಜಿ. ನಾಳೆ ಮುಟ್ಟ ಮುಟ್ಟ ಕಾಡೆ. ಅವು ದಪ್ಪಗೆ. ಶೇ ಶೇಪ್ ಔಟ್ ಆದಲ್ಲ. ಎಂಕುಲು ಅಲ್ಪ ಜತ್ತದು ಕುಡೊಂಜಿ ಸ್ಟೇಷನ್ ಪೋಯಿನಿ. ಎಂಕಲೆ ಕೋಪರ್ ಪನ್ಪಿನ ಪ್ಲೇಸ್ ಪೋರೆತ್ತನು. ಐಕಿತ್ತ ಒಂಜಿ ಸ್ಟೇಷನ್ ಪೋದು ಟ್ರೈನಿಗೆ ವೇಟ್ ಮಲ್ತೊಂದುಲ್ಲ. ನಮಕ್ ಬಸ್ ಇತ್ತಿಲೆಕ್ಕ ಮಕ್ಕಲೆ ಟ್ರೈನ್ ಗಲೀಜಿ ಒಂಜಿ ಬರೊಂದುಪ್ಪುಂಡು, ಆರಾಮ್ಸೆ ಉಂಡು. ಬನ್ನಿತ್ತೆ ಓಕ ಬನ್ನಿ. ಬಲೆ ಬಲೆ ಪೋಯ್. ಫೈನಲ್ ಎಂಕುಲು ಎಂಕಲ್ನ ಪ್ಲೇಸಿಗೆ ಬತ್ತ. ನನ್ನ ಇಲ್ಲೇ ತಿಕ್ಕೊಡು. ರೈಲ್ದ ಪಟ್ಟಿ ಮೂರು ರೈಲ್ ಅಲ್ಲಿ, ಮೂರು ರೈಲ್ ಬನ್ನಿ. ನಮ್ಮ ಅದಕ್ಕೆ ಮೆಟ್ಟಿಲ್ದ ಪೋಂಗಿಲ್ಲ. ಅಲ್ಲಿಗೆ ಮತ್ತೊಂದಿನ. ಸ್ಟೈಲೇ. ಮೇನ್ ಮೀನ್ ಪತ್ತೊಂದಿಲ್ಲ ಕಾತು. ಮಲ್ಪೆಡು ಮೀನು, ಮಲ್ಪೆಡು ಮೀನು ಪತ್ತೊಂದಿಲ್ಲ ಕಾತು. ಇತ್ತೆ ನಮ್ಮ ಒಂದು ಬರ್ಪ ಒಂತಿ ಹೋಗುಂದಿಲ್ಲ ರೈಲ್. ಸ್ವಲ್ಪ ಸ್ಟೇಷನ್ ಬ್ಯಾಕ್ ಸೈಡ್ ಇಲ್ಲ ನಡ್ಕೊಂಡು ಹೋದು. ಫೈನಲಿ ಇಲ್ಲ ಬರ್ತಾ. हाँ, लग गया. ಅಮ್ಮ ಇದರದ್ದು ಒಂಜಾಂಡು ಫೈನಲಿ. ಅಲ್ಪ ಅಲ್ಪ ಏಸ ಕೊಲ್ಲದಿಲ್ಲ ಕಾತುಂಡು ತೋಜವೆ. ಇನ್ನೊಂಜಿ ರಡ್ಡ್ ಸೆಲ್ಫಿಗೆ ಪೊಡಿಗೆ ಪರ ಬೇರೆ ಬ್ರೋ ಪೊಯ್. ಎಂಕ್ಲೆ ಬೋಟ್ ಪೋಯ್ನಿ. ಈಗ ಹೋಗ್ತೇನಾ ನೀವು ಗೆಪ್ಪುಲಿದೆ. ಕಾರ್ ವೆಯ್ಟ್ ವೆಯ್ಟ್ ಮಾಡ್ತಾರೆ, ಬಿಸಿ ಇರ್ತದೆ. ಈಗ ಸ್ವಲ್ಪ ರಿಕ್ಷಾ ಬಂದು ಸೀದಾ ಮದ್ಮೆದ ಹಾಲಿಗೆ ಬರ್ತಾ. ಪೂರ ಎಣ್ಣೆ ಕಣಪ್ಪ. ಹಾಂ. ವಿಡಿಯೋ. ಮೆಕ್ಕುಲಿತ್ತೆ. ಹಾಂ, ಮಿಕ್ಸ್ ಮಲ್ತೇರು, ಮಿಕ್ಸ್ ಮಲ್ತೇರು ಅದೇ.